ಮಾತೆರೆಗ್ ನಮಸ್ಕಾರ. ಪೆಲಕಾಯಿ ಪಂಡ ಮಾತೆರೆಗ್ಲ ಪ್ರೀತಿ ಅತೆ. ಐಟ್ಲ ನಮ್ಮ ಕುಡ್ಲದಕ್ಲೆಗ್, ತುಳುತಕ್ಲೆಗ್ ಈ ಪೆಲಕಾಯಿ ಪಂಡ ಬಾರಿ ಖುಷಿ. ಅಂಚ ಎಂಕುಲುಪ್ಪುನ ನೈಜೀರಿಯಾದ ಎಂಕಪ್ಪ ಮಾರ್ಕೆಟ್ಗೆ ಕೋಡೆ ಪೋನಗ ಒಂಜಿ ಬಾರಿ ಶೋಕು ಪರಿಮಳ ಬರಂತಿನ ರೌಂಡುದ ಪೆಲಕಾಯಿ ತೂಯೆ. ಅಂಚ ಐನ್ ನಮ್ಮ ಇಲ್ಲಡೆ ಪತ್ತೊಂದು ಬರ್ತದೆ. ಇನಿ ನಮ್ಮ ಕುಡ್ಲದ ಫ್ರೆಂಡ್ಸ್ ನಕ್ಲೆನ್ ಮಾತ ಲೆತ್ತೊಂದು ಇಲ್ಲಡೆ ಲೆತ್ತದೆ ಅಕ್ಲೆಗ್ ಒಂಜಿ ಒಣಸ್. ಮೇರ್ ಸುಜಿತ್ ಪಂಡದೆ, ಮೇರೆ ಗಾಡ್ವಿನ್, ಇದು ಸತೀಶ್ ಅಣ್ಣಿ, ಮೇರೆ ದೀಪ್ತಿ ಸತೀಶ್, ಮೇರೆ ಜ್ಯೋತಿ ಸುಜಿತ್, ಬೊಕ್ಕ ಎಂಕಲ ಮಾತ ಮೋಕೆದ ಬಾಲೆ ಸುಜಿತಿರ್ನ ಬಾಲೆ ಪ್ರಾಪ್ತಿ, ಬೊಕ್ಕ ಎನ್ನ ನಮ್ಮ ಫೋಟೋ ದೆತ್ತೊಂದಿಪ್ಪುನ, ವೀಡಿಯೋ ಮಲ್ತೊಂದಿಪ್ಪುನ ಸಂದೀಪೇರು. ಅಂಚ ಮಾತ ಒಟ್ಟಿಗೆ ಆದೆ ಮಧ್ಯಾಹ್ನದ ಒಣಸುಲ ಮುಗಿತದೆ. ಒಂತೆ ಪಟ್ಟಂಗ ಹಾಕದೆ ನನ್ನ ಈ ಒಂಜಿ ಪೆಲಕಾಯಿನ ಕಟ್ ಮಲ್ಪುಗ ಪಂಡದ ಆಲೋಚನೆ ಮಲ್ತೊಂದಿಲ್ಲ. ಆರುಶೋಕದ ಪೆಲಕಾಯಿ ಮಾತ್ರ ಮಾತ ಕುಲೊಂದಿತ್ತೆ ಪೆಲಕಾಯಿಗೆ ಬಿಸತ್ತಿ ಪಾಡಿನ ಒಂಜಿ ಕಾರ್ಯಕ್ರಮ ಶುರು ಮಲ್ಪುಗತೆ. ಅಂಚ ಪೆಲಕಾಯಿ ಮೀನಿ ಬಾರಿ ಶೋಕುಡು ಕಟ್ಟಾವೊಂದುಂಡು. ಅಂಡ ನಮ್ಮ ಊರ್ದಲಕ ಕತ್ತಿಜ್ಜಿ, ಬಿಸತ್ತಿಡೆ ಪೆಲಕಾಯಿನ ತುಂಡು ಮಲ್ತೊಂದುಲ್ಲ. ಸತೀಶ್ ಅಣ್ಣೆಲ ಬಾರಿ ಉಮೇದುಡು ಕೈಕೋರೊಂದುಲ್ಲೇರು. ಪೆಲಕಾಯಿ ಪರಿಮಳ ಬರೊಂದುಂಡು ಮಾತ್ರ, ಬಾರಿ ಶೋಕು ಪರಿಮಳ ಬರೊಂದುಂಡು. ಅವೇ ತೂಕ ಕುತ್ತುದು ಎಂಚ ಉಂಡು ತೂಕ. ಪರಿಮಳ ತೂನಗ ಎಡ್ಡೆ ಇಪ್ಪೊಡು ಒಂದು ಆಪುಂಡು. ಅಂಚ ಬಿರ್ಸುಡು ಕಟ್ ಮಲ್ತೊಂದುಲ್ಲ. ರೆಡಿ, ಒನ್, ಟೂ. ದಾನ ಬಿಚ್ಚುಜಿ, ಅವು ಬರ್ಕೆ ಪೆಲಕಾಯಿ ತುಳುವೆತ್. ಅಂಚ ಬಾರಿ ಶೋಕದ ಪಚ್ಚಿರುಂಡಿ, ಬಾರಿ ಶೋಕ ಮಂಜಲ್ ಮಂಜಲ, ಬಾರಿ ಶೋಕದ ಪಚ್ಚಿರುಂಡು. ಆ ಪೆಲ್ತರಿಲ ಬಾರಿ ಮಲ್ಲ ಮಲ್ಲ ಉಂಡು. ಇತ್ತೆ ನನ ಒಂದೇನೆ ಮಾತೆರೆಗ್ಲ ಬರ್ಪಿನ ಲೆಕ್ಕ ಪಟ್ಟುಡು. ಅಂಚ ಮಾತ ತುಂಡು ಮಲ್ತದು ಮಾತೆರೆಗ್ಲ ಒಂಜೊಂಜಿ ಗಡಿ ಪೆಲಕಾಯಿ ಕೊರ್ಪುನಂಚಿತ್ತನ ಇತ್ತೆ ಒಂಜಿ ಕಾರ್ಯಕ್ರಮ. ಅವೇ ರೀತಿ ನಮ್ಮ ಕಂಪೌಂಡ್ ಒಂಜಿ ಒಟ್ಟಿಗೆ ಎನ್ಮ ಇಲ್ಲದಕ್ಲು ಉಲ್ಲೇರು ನಮ್ಮ ಇಂಡಿಯನ್ಸ್. ಅಂಡ ಒಂಜಿ ಮೂಜಿ ಇಲ್ಲಗ ಈ ಪೆಲಕಾಯಿನ ಅಕುಲು ತೂತೇರು. ನಾನು ಅಕ್ಲೆ ಕೊರ್ಜಿನ ಅಂಗ್ಲ ಬಾಡಿ. ಅಂಚ ಅಕ್ಲೆಗ್ ಒಂಜೊಂಜಿ ತುಂಡು ಕೊರೊಂದುಲ್ಲ. ಇಂಚ ಮಾತ ಕಟ್ ಮಲ್ತದೆ ಈ ಅಪರೂಪೋಡು ತಿಕ್ಕುನ ಪೆಲಕಾಯಿನ ಮಾತೆರಪ್ಪ ಪಟದು ತಿಂದ ಐತ ಖುಷಿಯೇ ಬೇತೆ. ಅಂಚ ಎಂಕುಲು ಮಾತ ಕುಡ್ಲದಕುಲು ಒಟ್ಟಿಗೆ ಆದೆ ಒಂಜಿ ಊರ್ದನೆ ಸ್ಟೈಲ್ಡ್ ಇರೇಟ್ ಒಣಸ್ಲ ಮಲ್ತ. ಒಣಸಿಗೆ ರಡ್ಡು ಜನ ಜಾಸ್ತಿ ಇತ್ತೇರು ಮಾತ್ರ ಎಂಕ್ಲೆಗೆ. ಉಮೇಶರು ಬೊಕ್ಕ ಸತೀಶ್ ಅಣ್ಣನ ರಡ್ಡು ಜೋಕುಲ್ಲ ಇತ್ತೇರು. ಉಮೇಶರು ವೆಜ್ ಇದ್ದಾರೆ, ಬೊಕ್ಕದಕ್ಲು ಪೂರ ನಾನ್ ವೆಜ್ ದಾರ್ಕುಲು. ಅಂಚ ಈ ಪೆಲಕಾಯ್ದ ಗೌಜಿಡ್ ಬನ್ನಾಗ ಒರಿ ಒರಿ ಒಂಜೊಂಜಿ ಐಟಮ್ಲ ಮಲ್ತೊಂದು ಬತ್ತಿತ್ತೇರು. ನಮ್ಮ ಸತೀಶ್ ಅಣ್ಣನ ಇಲ್ಲಾರ್ದು ಶೋಕದ ನೀರು ದೋಸೆ ಮಲ್ತೊಂದುಲ್ಲೇರಿ.